ಹಾಯ್ ಮತ್ತೆ ನಮಸ್ತೆ ನಮಸ್ಕಾರ. ಇಂಥ ವೀಡಿಯೋದ ಗೊತ್ತುಂಟೆ ಏನು ಬೈಕದ ವೀಡಿಯೋ ಪಾಡುವೆ ಬಂದಿತ್ತೈತೆ ದುಂಬುದ ವೀಡಿಯೋಡು ಅಂಚ ನೆಟ್ಟೆ ಅನ್ ಬೈಕದ ವೀಡಿಯೋ ಪಾಡುವೆ ಅಂಡ ಏನು ಎಕ್ಸ್ಪ್ಲೇನ್ ಮಲ್ಪರೆ ಇಂಕ ಗೊತ್ತುಜ್ಜಿ ಅವು ಪೂಕು ಏನ ಪಾಲೆ ಕೂಡ ಪಿಂಗಾರ ಪ್ರತಿ ಅವು ದಾಲ ಇಂಕ ಗೊತ್ತುಜ್ಜಿ ಆಯ್ತ ಬಗ್ಗೆ ಅಂಚೆ ದಾಲ ಎಕ್ಸ್ಪ್ಲೇನ್ ಮಲ್ಪುಜಿ ಜಸ್ಟ್ ವೀಡಿಯೋ ಪಾಡ್ದುಪ್ಪೆ ತೂಲೆ ನಿಕ್ಲು ವೀಡಿಯೋ ನಿಗಳಿಗೆ ಇಷ್ಟ ಅಂಡ ಲೈಕ್ ಕಮೆಂಟ್ ಮಲ್ಪಲೆ ಅಂಚೆನೆ ಏರ್ ಪೂರ ಎನ್ನ ಫಸ್ಟ್ ವೀಡಿಯೋ ವ್ಲಾಗ್ ಎನ್ನ ತೂವೊಂದುಲ್ಲರು ಸಬ್ಸ್ಕ್ರೈಬ್ ಮಲ್ಪಂದಿನಗಳು ಸಬ್ಸ್ಕ್ರೈಬ್ ಮಲ್ತು ತೂಲೆಂದು ಪನೊಂದುಲ್ಲ ಇತ್ತ ಏನು ಬಾಯ್ಕೆದ ವೀಡಿಯೋ ಪಾಡೊಂದುಲ್ಲ ಜಸ್ಟ್ ಪಾಡುನು ಪಾತ್ರೆ ಪೂರ ಪೋಪುಜಿ ವಾಯ್ಸ್ ಕೊಡ್ರ ಪೂರ ಪೋಪುಜಿ ಪಂಡ ಇಂಕ ಆಯ್ತ ಬಗ್ಗೆ ದಾಲ ಗೊತ್ತುಜ್ಜಿ ಅಂದರೆ ಜಸ್ಟ್ ಪಾಡುವೆ ಲಾಸ್ಟ್ ಮುಟ್ಟ ವೀಡಿಯೋ ತೂದು ಲೈಕ್ ಕಮೆಂಟ್ ಇಷ್ಟ ಅಂಡ ಶೇರ್ ಮಲ್ಪಲೆ. ಓಕೆ ನನ್ನ ವೀಡಿಯೋ ತೂಲೆ ಬನ್ನಿ ತೂಲೆ गिरनार दादे तो जुजी मेरे नाइट कप कप बर ಲಕ್ಕಲ ಒಂಚೂರು ಅಡ್ಡಾಡು Find the real me. So let's go. Seize the feeling. 'Cause you know it's time for the meaning. Now we show we're coming to win it.
ಸೀಮಾ ಸೀಮ್ ಸೀಮಾ ಸೀಮಾ ಅಕ್ಕ ಜಿಂಜ ಒಂದಿಲ್ಲಿ ಅಕ್ಕ ಮೋನೆ ತುಲೆ ಅಕ್ಕ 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 ಓ ಅಕ್ಕ ಏನು ಜಾ ಬಿಸಿ ಇಲ್ಲ ರೈರು ಜಿಂಜವನಿಟ್ಟು ಅತ್ತ ನಿಗಲ ಗಾಡಿ ಬತ್ತಾರ ಪಿನತೆ ಕಟ್ಟಬೇಡ ನೀರು ಬಡ್ಡಿ
ಅಂದಿ ಬರ್ಪುಳು ವಿಜಿ ಸಂಜೆ ವರಂಗಲ್ಲು ಬತ್ತೀರಾ ಗುಲು ಹಾಂ ಹಾಂ ಬಕ್ಕಗೆ ಪುಗ ಉಲ್ಲತೆ ಒಳ್ಳೆದು ಆರತಿ ಮಲ್ಪ ಮಗಳು ಒಳ್ಳೆ ಆರತಿ ಮಲ್ಪರೆ हाँ पो ಸೊಪ್ಪು ಎಡ್ಡೆ ಗೊತ್ತಿದ್ದೆ ವಿಟಮಿನ್ ಉಂಟು ಆರತಿ ಬೆಳಗಿ ಮಾಮಿ ನಡಿಬು ಉಂಟು ಆತು ಮಲ್ಲ ತುಂಡು ಮಲ್ತು ಕೊರ್ರೇತ ಎಲ್ಲಿ ಬಾಲೆ ಆಮೇಲೆ ತುಂಡು ಮಲ್ತು ಕೊರ್ರೇಗ ತುಂಡು ಮಲ್ತು ಕೊ ಬಾಯ್ದಿಲ್ಲ ಹಾ ಬಾಯ್ದಿಲ್ಲ ತೇಜಿ ಬರ್ಕೊಂಡು ಅರ್ಧ ಹೊಡ್ತೀವಿ ಈಗ ಅಲ್ಲ ಹೋಲಂಜಿ ಒಂದು ಗೋಡೆ ವರ ಕಾರ್ವತಿನ ಅವು ಶಾಸ್ತ್ರಗೆ ಚೂರು ಪಾರೋಡ್ಗೆ ಅವು ಖಾಲಿ ಚೂರು ಪಾರೋಡ್ಗೆ ಚೂರ್ ಬಳ್ಳಿ ಅದೇ ಮಾಮಿ ಚೂರ್ ಕೊಡ್ರಿ ಲಡ್ಡು ಒಂದನೇ ಪಡ್ರೆ ಚೂರ್ ಬಳ್ಳಿ ಹಾ ಯಾವ ಯಾವಿ ಪಾಡೋಡು ಮೂಸಲ ಬಂಡ ನಾಲ್ಕು ಸಲ ಪಾಡೋಡ್ಗೆ ಒಂಜಿ ತುಂಡಿ ಯಾವದೆ ನಿಕ್ಕು ಅಲ್ಲ ಯಾವ್ಗೆ ಹೇಗೈತೆ ಯಾವ್ಗೆ ಪಕ್ಕಡೆ ವೇಸ್ಟ್ ಮಲ್ಪುನಿ ನಿಕ್ಕು ಸಾರ್ ಮಾಡುಚಾ ಬಟಾಟೆ ದಸರಾವಾ
ಧ್ಯಾನ ಉಳ್ಳ ಉಂತುಜಿ ದಾಲ ಜೋಳರಿ ದಾಂಡಿ ಅದೇ ಮಾಮಿ ಮಾಮಿ ಹಾ ಆತೆ ಆತೆ ಉನು ನಿಕ್ಕು ಈತ ಚಿಲ್ಲಿ ಮುಂಡು ನಿಕ್ಕು ತಿನ್ನಕ ನೆಜ್ಜಾತ ಬೈ ಮುಂದೆ ಖಾಲಿ